ಆತ್ಮೀಯ ವೀಕ್ಷಕ ಬಾಂಧವರೇ, ಪೊಸಕುರಲ್ದ ವಿಶೇಷ ಪಾತರಕತೆ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮದ ಇನಿ ನಮ್ಮೊಟ್ಟಿಗೆಲ್ಲರೂ ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘದ ಅಧ್ಯಕ್ಷರಾದ ಸೇವೆ ಸಂದ ಒಂದು ಪುನಃಶ್ರೀಯುತ ಚಿತ್ತರಂಜನ್ ಬೋಳಾರ್ ತನ್ನ ಆತ್ಮಶಕ್ತಿ ಸಂಸ್ಥೆಯನ್ನು ಪುಟ್ಟುಪಾಡ್ದು 7 ವರ್ಷದ ನಿರಂತರವಾದ ಐನು ಅಭಿವೃದ್ಧಿ ಪತೊಟ್ಟು ಬಳೆಪಾದು ಇತ್ತ ಆ ಒಂಜಿ ನಿಲೆಗಟ್ಟಡು ದಕ್ಷಿಣ ಕನ್ನಡ ಜಿಲ್ಲಾ ಸಹಕಾರಿ ಯೂನಿಯನ್ ಇನ್ನೆತ್ತ 6 ನಿರ್ದೇಶಕರಾದ 5 ವರ್ಷದ ಅವಧಿಗೆ ಆಯ್ಕೆ ಆಯ್ತಾರೆ. ಈ ಸಂದರ್ಭದಲ್ಲಿ ಮಾತ ವೀಕ್ಷಕ ಬಂಧುಲ್ನ ಪರವಾದ ಮೋಕೆಡೆ ಎತ್ಕೊಂಡಲ್ಲ ಸ್ವಾಗತಲು ಚಿತ್ತರಂಜನ್ ಬೋಳಾರ್ ಅಂಚೆನೆ ಪೊಸಕುರಲ್ದ ಮಾತ ವೀಕ್ಷಕರಿಗಳ ಅಂಚೆನೆ ವಿದ್ಯಾಧರ್ ಈ ಪೊಸಕುರಲ್ದ ಪೊರ್ಲು ನಡಪ ಬರ್ಪನ ವಿದ್ಯಾಧರ್ ಶೆಟ್ರಿಗಳ ಅವ್ರನ್ನ ಮಾತ ಅಭಿಮಾನಿಗಳೆಲ್ಲ ಎನ್ನ ಸೊಲ್ಮೇಲು ಇರಗೆಂಗುಲು ಮಾತ ವೀಕ್ಷಕ ಬಂಧುಲ್ನ ಪರವಾದ ಸುರುಕಾದ ಅಭಿನಂದನೆ ಸಂದ ಒಂದಿಲ್ಲ. ದಕ್ಷಿಣ ಕನ್ನಡ ಜಿಲ್ಲಾ ಸಹಕಾರಿ ಯೂನಿಯನ್ ನೆತ್ತ ನಿರ್ದೇಶಕರಾದ 5 ವರ್ಷದ ಅವಧಿಗೆ ಆಯ್ಕೆ ಆತಾರೆ. ಈ ಒಂಜಿ ಸಂದರ್ಭದ ಐಕ್ಯಪಡದ ಅಭಿನಂದನೆ ಸಂದ ಒಂದು ನಮ್ಮ ಈ ಒಂಜಿ ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘ ಒಂಜಿ 7 ವರ್ಷದ ದುಂಬು ಶುರುವಾಣ ಮನ್ಪನ ವಿಷಯ. ಈ ಒಂಜಿ ಸಹಕಾರಿ ಸಂಘವನ್ನು ಸ್ಥಾಪನೆ ಮಾಡ್ಪಡುದು ಅಂಡ ಸಹಕಾರಿ ಸಂಘ ಅಂದು ಬಂಡ ಜಿಲ್ಲಾಡಳಿತ ಸಹಕಾರಿ ಸಂಘವಲ್ಲ ಐತ ನಡುಟು ಇಂಚಿನೊಂಜಿ ಸಹಕಾರಿ ಸಂಘವನ್ನು ಪುಟ್ಟುಪಾಡು నేను ಬಳೆಪಾಡು ಪನ್ಪನಂಚಿನ ಕಲ್ಪನೆ ಆಲೋಚನೆ ಇರಗೆ ಎಂಚ ಬೆಳೆದು ಬರ್ತಾನೆ. ಸರಿ, ಸುಮಾರು 15 ವರ್ಷದ ದುಂಬು ನಮ್ಮ ಬ್ರಹ್ಮಶ್ರೀ ನಾರಾಯಣ ಗುರು ಪ್ರಕಾಶನ ಬೊಕ್ಕ ಚಾರಿಟೇಬಲ್ ಟ್ರಸ್ಟ್ ಪಂಪ ಒಂದು ಸಂಸ್ಥೆ ಕೆಲವೊಂಜಿ ಬಂಧುಲು ಮೂಲ ಊರ್ದಾಕಲು ಪುಟ್ಟುಪಾಡಿಯರು. ಆ ಪುಟ್ಟುಪಾಡಿನಾಗ ಆ ಸಂಸ್ಥೆಡ ಒಂಜಿ ಧ್ಯೇಯ ಎತ್ತನಂಜಿನ ಬಂಡ ಸಮಾಜಡ್ ಜೋಕ್ಲೆ ಕಲ್ಪನೆ ಜೋಕ್ಲೆಗೆ ಬೋಡಾಪನಂಚಿನ ಮಾಹಿತಿ ಕೊರೋಡು ಅಂಚಿನ ಸಮಾಜ ನಡತು ಪೋಪನಂಚಿನ ನಾರಾಯಣ ಗುರುಗಳ ತತ್ವ ಸಿದ್ಧಾಂತವನ್ನು ಪ್ರಚಾರ ಮಾಡ್ಕೊಡ್ಬನ್ನ ಇಟ್ಟಿಡು ಪ್ರಾರಂಭ ಆಯಿನ ಆ ಸಂಸ್ಥೆ ದುಂಬಾಗಿ ಆತ್ಮಶಕ್ತಿ ಪತ್ರಿಕೆದ ಮೂಲಕ ಜನಸಾಮಗ್ರಿಗಳನ್ನ ಕೈ ತಲುಪೊಂಡು ಆ ಪತ್ರಿಕೆ ಕರಿನ 14 ವರ್ಷದಿಂಚಿ ಪಬ್ಲಿಷ್ ಆವೊಂದುಂಡು. ತ್ರೈಮಾಸಿಕ ಪತ್ರಿಕೆ ಅದು ಪ್ರಚಾರ ಮಾಡಿ ವಾಮನೇರಿನ ಒಂಜಿ ಮುತಾಲಿಕೆಡಿ ನಡಪನ ಪತ್ರಿಕೆ ಎಂಕುಲು ಆ ಪತ್ರಿಕೆಗೆ ಜನಕಲ ಕೈ ತಲುಪೋನಾಗ ಪ್ರತಿಯೊಂದು ಸ್ಪಂದನ ಅಂಚೆತ್ತನ್ನು ಬಂಡ ಜನಕುಲು ತೀರಾ ಬಡ ಕುಟುಂಬದ ಜನಕುಲು ಎಂಕಲ ಬರ್ತದೆ ನಿಖಿಲಿರೋದು ಚಾರಿಟೇಬಲ್ ಟ್ರಸ್ಟ್ ಅಂತ ಪಾಡ್ದ ನಿಖಿಲ ಆರ್ಥಿಕ ಸಹಾಯ ಬೋರ್ಡು ಬಂದು ದುಂಬಾರೋ ಇತ್ತೇರು. ಆ ಸಂದರ್ಭ ಇಂಗ್ಲಿ ಒಂದು ಯೋಜನೆ ಬತ್ತೀನಿ ಆರ್ಥಿಕ ಸಹಾಯ ಕೊರೋಡು ನಾಡ ಆರ್ಥಿಕ ವೈನಂಜಿನ ಸಹಕಾರ ಬೋರ್ಡ್ ನಂಜಿನ ಸಂಸ್ಥೆ ಎಂಗ್ಲಿ ಪುಟ್ಟುಪಾಡೋಡು ಐತ ಮೂಲಕ ಜನಕಲಿಗೆ ನೆರವು ಕೊರೋಡು ಬಣ್ಣ ಉದ್ದೇಶ ಎಂಗ್ಲು 2019 ಒಂಜಿ ವಿಜಯದಶಮದ ಪೊರ್ತುಡು ಈ ಗೋಕರ್ಣದ ಕ್ಷೇತ್ರಡೆ ಒಂಜಿ ಎಂಟು ಮಾತ ಸೇರೊಂಡ ಒಂಜಿ ತೀರ್ಮಾನದಿತ್ತ ಆತ್ಮಶಕ್ತಿ ಬಮ್ಮನ ಸಹಕಾರಿ ಸಂಸ್ಥೆ ಒಂಜಿ ಪ್ರಾರಂಭ ಮನ್ಪೆರೆ ಆನಿ ಒಂಜಿ ಒಕ್ಕರೊಳ್ಳೆ ಎಂಗ್ಲು ಸೇರುಂಡ ಸೇರಿದು ಇಲಾಖೆಗೆ ಎಂಗ್ಲೆ ಒಂಜಿ ಈ ಸಂಸ್ಥೆಯನ್ನು ಪುಟ್ಟುಪಾಡ್ರೆ ಪರ್ಮಿಷನ್ ಕಡಪುನಾಗ ಎಂಗ್ಲಿಗೆ ಪರ್ಮಿಷನ್ ಎಲ್ಲ ತಿಕ್ಕಡು ಶೇರ್ ಕಲೆಕ್ಟ್ ಮನ್ಪೆರೆ ಸುಮಾರು 25 ಲಕ್ಷ ರೂಪಾಯಿ ಶೇರ್ ಕಲೆಕ್ಟ್ ಮನ್ಪೆರೆ ಬಿಡ 22 ಲಕ್ಷ ರೂಪಾಯಿ ಶೇರ್ದೊಟ್ಟಿಗೆ ಒಂಜಿ ಸಾರ ಮೆಂಬರ್ ಮನ್ಪೆರೆ ಬಿಡ ಒಂದು ಸರ್ತ 200 ಮೆಂಬರ್ ಮಂತ ಕೇವಲ 45 ದಿನೊಟ್ಟೆ ಅಭೂತಪೂರ್ವವಾದ ಇಂಗ್ಲು ಶೇರ್ ಕಲೆಕ್ಟ್ ಮಂತದು ಜನವರಿ 30 ತಾರೀಕದಾನಿ ಇಂಕ್ಲು ಈ ಒಂಜಿ ಆತ್ಮಶಕ್ತಿ ಪನ್ಮನ ಒಂಜಿ ಸಹಕಾರಿ ಸಂಸ್ಥೆಯನ್ನು ಕೇಂದ್ರ ಸರ್ಕಾರದ ಮಾಜಿ ವಿತ್ತ ಸಚಿವರನ ಶ್ರೀಯುತ ಜನಾರ್ದನ್ ಬಿ ಪೂಜಾರ್ಯನ ಅಮೃತ ಹಸ್ತಡ್ ಮೂಲು ಈ ಬೆಂದೂರು ಎಂಗ್ಲ ಪ್ರಥಮ ಶಾಖೆ ಉದ್ಘಾಟನೆ ಉಂಟು. ಸುರುತ ಶಾಖೆ ಉದ್ಘಾಟನೆ ಆಯ್ಬಕ್ಕ ಅವು ಅಡೆಗೆ ಉಂತೀಜಿ ನಿರಂತರವಾದ ಬೆಳೆದು ಬತ್ತನು ಒಂತ ಸಮಯಡ ಆಯ್ತ ಶಾಖೆಲು ಬೇತೆ ಬೇತೆ ಕಡೆಟು ಆಪುನಂಚಿನ ಒಂಜಿ ಯೋಗ ಭಾಗ್ಯ ತಿಕ್ಕಂಡು ಈತು ಬೇಗೋಡು ಐನ ಅಂಚಿನ ಶಾಖೆಲೇನು ಬೆಳೆಪೋಡು ನಡೈತ ಬಿರೋಡು ವಾ ಶಕ್ತಿ ಬೇಲೆ ಮಂತನು ಮುಖ್ಯವಾದ ಪನ್ನೊಂಡ ಎಂಕುಲು ಆತ್ಮಶಕ್ತಿ ಪ್ರಾರಂಭ ಮನ್ಪುನಾಗ ಎಂಗ್ಲ ಕೇವಲ ಒಂಜಿ ಶಾಖೆದ ಮೂಲಕ ಎಂಗ್ಲು ವ್ಯವಹಾರ ಮನ್ಪುಗ ಪನ್ಪೊಂಜಿ ನಿಟ್ಟಿಡು ಪ್ರಾರಂಭ ಮಂದಿತ್ತ ಆನ ಆನಿದ ಉದ್ಘಾಟನಾ ಸಮಾರಂಭಡು ಜನಾರ್ದನ್ ಪೂಜಾರಿ ಒಂಜಿ ಪಾತೆರ ಬಂಡೇರು ಎಂಜಿನ ಬಂಡ ಜನಕ್ಲೆ ಖಾಲಿ ಬ್ಯಾಂಕುಲು ಏತೋ ಉಂಡು ಸಮಾಜ ಅಡಿಯೇ ಸೊಸೈಟಿಲಿ ಏತೋ ಉಂಡು ಖಾಲಿ ನಿಕುಲು ಒಂಜಿ ಮಂದತ್ ಜನಕ್ಲೆ ಪ್ರಯೋಜನ ಅಪ್ಪನ ಬೇಲೆಗೆ ಮನ್ಪೋಡು ಬಂಡೇರು ಆಂಡ ಅಪಕನ ಇಂಕ್ಲು ತೀರ್ಮಾನ ಅಂತ ನನ್ನ ಇಂಕ್ಲು ಖಾಲಿ ಒಂಜಿ ಶಾಖೆ ಇಡತ್ತು ಜನಕ್ಲೆ ಉದ್ಯೋಗ ತಿಕ್ಕೊಡು ಒಂದು ನೆಟ್ಟು ನಲ್ಲಾದ ಶಾಖೆನ ಮನ್ಪುಗ ಬಣ್ಣ ಒಂಜಿ ನಿಟ್ಟಿಡು ಬಿದಾಡ್ನಾಗ ಇಂಗ್ಲೆಂಡ್ ಒಂದು ನಿರ್ದೇಶಕರ ಐನ KP ಸುರೇಶ್ ಮಾಡುವುದಾರು ಅರ್ನ ಒಂಜಿ ಕಟ್ಟಡ ಇಂಗ್ಲಿ ಶಾಖೆ ಮನ್ಪುಲ 2ನೇ ಶಾಖೆ ಎನ್ನ ಬಿಲ್ಡಿಂಗ್ ಆವಡ್ ಬಂದಾನಿ ತೆರಿಪಾನಾಗ ಇಂಗ್ ಸಂತೋಷ ಡೊಪ್ಪಿಯ ಐನು ಏಪ್ರಿಲ್ 25ನೇ ತಾರೀಕು ಕೋಟೆಕಾರದ ಮಾಡೂರುಡು ಎಂಗ್ಲ 2ನೇ ಶಾಖೆ ಉದ್ಘಾಟನೆ ಆಂಡು ಆ ಶಾಖೆ ಇನಿ 7 ವರ್ಷ ಅಂಡಲ ಎಡ್ಡ ನಿರಂತರವಾದ ಲಾಭ ನಡೆದು ಶಾಖೆ 2ನೇ ಶಾಖೆ ಇಂಗ್ಲ ಐದು ಬೊಕ್ಕ ಸ್ಟ್ಯಾಂಪ್ ಪೇಪರ್ದ ಜನಕಲು ಜಿಂಜ ಕ್ಯೂ ಅಂತ ಒಂದು ಪರಿಸ್ಥಿತಿ ಬಂತು ಪುನಗ ಎಂಗ್ಲಿಗೆ ಸುಮಾರು ಜನ ವಕೀಲರ ಕಸ್ಟಮರ್ ಬಂಡೇರು ಈಗ ಸ್ಟ್ಯಾಂಪ್ ಪೇಪರ್ ದಾಯ ಪ್ರಾರಂಭ ಮಾಡ್ತಾರೆ ಬಲ್ಲಿ ಮಾಡೋದು ಆ ನಿಟ್ಟಿಡು ಎಂಗ್ಲ ಸ್ಟೇಟ್ ಬ್ಯಾಂಕ್ಗಳು ಒಪ್ಪನಂಜಿನ ಒಂಜಿ ಜಾಗ ದಿಕ್ಕಣಿಗಳಿಗೆ ಆ ಜಾಗ ಸೂಕ್ತವಾದ ಜಾಗ ಅಂತ ಬೇಡಿಕೆ ನಮ್ಮ
ಮೂಜಿನೇತ ಶಾಖೆ ಸ್ಟ್ಯಾಂಪ್ ಪೇಪರ್ಗಾದ ಉದ್ಘಾಟನೆ ಉಂಡು ಕೇವಲ 114 ಸ್ಕ್ವೇರ್ ಫೀಟ್ ಶಾಖೆ ಒಂಜಿ ಪ್ರಾರಂಭ ಇಲ್ಲಿ ಜಾಗದ ಪ್ರಾರಂಭ ಆಗಿನ ಶಾಖೆ ಒಂಜಿ ರಾಜ್ಯೋಡೆ ಅತಿ ಹೆಚ್ಚು ಸ್ಟ್ಯಾಂಪ್ ಪೇಪರ್ ಕೊಪ್ಪಿನ ಶಾಖೆ ಅದು ನಿರಂತರವಾದ 5 ವರ್ಷದ ಪ್ರಶಸ್ತಿ ದೆಪ್ಪಿನ ಶಾಖೆ ಅಂಡು ಪನಿಯರಿಗೆ ಭಾರಿ ಹೆಮ್ಮೆ ಆನಂದು ಇನಿ ಬೇತೆ ಬೇತೆ ಭಾಗಡು ಇನಿ 14 ಶಾಖೆಯನ್ನು ಪ್ರಾರಂಭವಂತ ಮುಖ್ಯವಾದ ಗ್ರಾಮೀಣ ಭಾಗಗಳು ಹೆಚ್ಚಾದ ಉಂಡು ಇಂಗ್ಲ ಶಾಖೆಲು BC ರೋಡ್ ಆವಡು ನಮ್ಮ ಬಜ್ಪೆ ಆವಡು ಮುಲ್ಕಿ ಆವಡು ಸುರತ್ಕಲ್ ಆವಡು ಪುತ್ತೂರು ಆವಡು ಉಪ್ಪಿನಂಗಡಿ ಆವಡು ಮತ್ತು ಗ್ರಾಮೀಣ ಭಾಗಗಳು ಆತೆ ಅತ್ತಂದರೆ ಸಿಟಿತ ಜನಕ್ಕೆಲ್ಲ ಉಪಯೋಗ ಆವಡು ಸ್ಟ್ಯಾಂಪ್ ಪೇಪರ್ದ ಅನುಕೂಲ ದುಂಬದೆಲ್ಲ ಕ್ಯೂ ಪೇರಬಲ್ಲಿ ಇಟ್ಟಿಡು ಹಲವಾರು ಶಾಖೆ ಸಿಟಿ ತೊಳೆಯಲ್ಲ ಮಂತ ಮಿನಿ ವಿಧಾನಸೌಧವಲ್ಲೂ ಜನಕ್ಕೆ ಅಗತ್ಯ ಉಂಟು ಅವನು ಮಂತ ಲಾಲ್ಬಾಗಡಿ ಕಾರ್ಪೊರೇಷನ್ದಾಗಲಿ ಅನುಕೂಲ ಕಾರ್ಪೊರೇಷನ್ ಬಿಲ್ಡಿಂಗ್ ಶಾಖೆ ಮಂತ ಕರಂಗಲ್ಪಾಡ್ ಅಲ್ಪ ವಕೀಲರ್ನಕ್ಕೆ ಮಾತು ಅಲ್ಪನೇ ಪುನು ಬಯ್ಯಗಾಗಲಿ 7 ಗಂಟೆಗೆ ಬರ್ತು ಸ್ಟ್ಯಾಂಪ್ ಪೇಪರ್ ಭಂಗ ಹಾಪುಣ್ ಬಂದು ಇಟ್ಟಿಡು ಸ್ಟ್ಯಾಂಪ್ ಪೇಪರ್ದ ಶಾಖೆ ನಿಮ್ಗೆ 7 ಗಂಟೆ ಮುಟ್ಟಲ್ಲ ತಿಕ್ಕೋಣ ಶಾಖೆ ಏಕೈಕ ಆತ್ಮಶಕ್ತಿ ಬನ್ನಿರಂಗೆ ಜಿಮ್ಮೆಡ್ ಬನ್ನೋದಿಲ್ಲ ಮಾತಾ ಸಮಾಜಗೂ ಉಪಯೋಗ ಪುನಂಚಿನ ಸವಲತ್ತುలు ಕೊರ್ಪನ ನೀಟೆಡ್ ಐಟ್ಲ ವಿಶೇಷವಾದ ಈ ಸ್ಟ್ಯಾಂಪ್ ಅವು ಇನ್ನಿತ ಕಾಲಘಟ್ಟೋಡು ಏಪಲ ಅಗತ್ಯ ಐತಿನಂಚಿನ ಆ ಸೇವೆಯನ್ನು ಕೊರ್ಪಿನವಲು ನಿರಂತರವಾದ ಆತ್ಮಶಕ್ತಿ ವಿವಿಧತೆ ಸಹಕಾರಿ ಸಂಘ ಎಡ್ಡ ಸೇವೆ ಸಂದ ಒಂದು ಐಕೆ ಮಾಡೋದು ಪ್ರಶಸ್ತಿಲ್ಲ ನಿಖಲು ಪಡೀತಾರೆ ಏತು ಸರ್ತಿ ಆ ಪ್ರಶಸ್ತಿ ದಿಕ್ಕದ ನಿಕ್ಲಿ ಮುಖ್ಯವಾದ ಪ್ರಶಸ್ತಿದ ಬಗ್ಗೆ ಏನು ಬಂದ್ಕೊಂಡು ದಾಂಡ ಇದು ಪ್ರಶಸ್ತಿದ ಪಿರೋಪೋತಿ ನಗ್ಲತ್ತು ಈ ಸ್ಟ್ಯಾಂಪ್ ಸೇವೆಗೆ ಈಗಲ ಕರ್ನಾಟಕ ರಾಜ್ಯ ಪತ್ತಿನ ಸಹಕಾರ ಮಹಾಮಂಡಲದಕ್ಕೂ ಪ್ರತಿ ವರ್ಷ ಒಂದು ಪ್ರಶಸ್ತಿ ಕೊರಪೆ ಹೆಚ್ಚು ಸ್ಟ್ಯಾಂಪ್ ಪೇಪರ್ ಎತ್ತಿನಕ್ಲೆ ಅಂಜನೆ ಹೆಚ್ಚು ವ್ಯಾಲ್ಯೂದ ಸ್ಟ್ಯಾಂಪ್ ಪೇಪರ್ ಎತ್ತಿನಕ್ಲೆ ಈ ನೆಟ್ಟು ಎಂಕುಲು ನಿರಂತರವಾದ ಅಲ್ತರದು 5 ವರ್ಷದಿಂಚಿ ಪ್ರಶಸ್ತಿ ಕಡಿನ ವರ್ಷದ ದಿಗದನ್ನು ಪ್ರಶಸ್ತಿ ಬರ್ತಾರೆ ಅವೇ ಒಂಜಿ ಪ್ರಶಸ್ತಿ ಎಂಕ್ಲಿಗೆ ಮಾರ್ಗದ ಒಂಜಿ ಸಾಧಿತೋಜನ ಅಂತ ಗೊತ್ತುಂಜಿ 2014 ಎಂಕ್ಲಿಗೆ ರಾಜ್ಯ ಸರ್ಕಾರ ಉತ್ತಮ ಸಹಕಾರಿ ಸಂಘ ಪ್ರಶಸ್ತಿನ ಕೊರಡು ಆತೆ ಅತ್ತು 2017 ಎಂಕ್ ಉತ್ತಮ ಸಹಕಾರಿ ವನ ಪ್ರಶಸ್ತಿನ ಧಾರವಾಡ ಸಹಕಾರ ಸಪ್ತಾವಡೆ ಅಂದ ತೊಂಡೆ ಅಂಚೆನೆ 2018 ನಡತಿನಂಚಿನ ಸಹಕಾರ ಸಪ್ತಾಹ ಕೂಡಲ ಸಂಗಮಡು ಕುಡೋರ ಎಂಕ್ಲೆ ರಾಜ್ಯದ ಉತ್ತಮ ಸಹಕಾರಿ ವನ ಪ್ರಶಸ್ತಿನ ಎಂಕ ಸಂಸ್ಥೆ ಬರ್ತದೆ ಈತೆ ಪ್ರಶಸ್ತಿ ಹತ್ತು ಸಂಸ್ಥೆಗೆ ಕರಿಣ ಒಂಜಿ ನೆಟ್ಟು ಎಕನಾಮಿಕ್ ಗ್ರೋತ್ ಫೌಂಡೇಶನ್ ದಕ್ಕಲು ಕೋಪರೇಟಿವ್ ಎಕ್ಸಲೆನ್ಸ್ ಪ್ರಶಸ್ತಿಲ್ಲ ಕೊಡ್ತೀರ ಪನ್ನಿಯರಿಗೆ ಜಿಂಜ ಹೆಮ್ಮೆ ಒಂದುಂಡು ಆತ್ಮೀಯ ವೀಕ್ಷಕ ಬಾಂಧವರೇ ಪಸುಕುಳದ ವಿಶೇಷ ಪಾತ್ರಕತೆ ಈ ಪಾತ್ರಕತೆಗೆ ನಮ್ಮೊಟ್ಟಿಗೆ ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘದ ಅಧ್ಯಕ್ಷರು ಶ್ರೀಯುತ ಚಿತ್ತರಂಜನ್ ಬೋಳಾರ್ ಒಂಜಿ ಸಹಕಾರಿ ಸಂಸ್ಥೆಯನ್ನು ಪುಟ್ಟುಪಾಡ್ದು 7 ವರ್ಷಗಳು ನಿರಂತರವಾದ ಬೆಳೆಪಾದು ಐನ ಸಮಾಜಮುಖಿಯಾದ ಕೆಲಸ ಮನ್ಪುನ ಒಂಜಿ ಸಂಸ್ಥೆ ಆದ ಮಂತಂದುಲ್ಲೇರು ಈತ ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘ 14 ಶಾಖೆಲೇನು ಬಡತನ ಮನ್ಪಾರು ಈ 14 ಶಾಖೆಲೇಡು ಏತು ಜನಕ್ಕೆ ಉದ್ಯೋಗ ಇತ್ತೆ ಸಂಸ್ಥೆ ಉದ್ಯೋಗ ಮಂತಂದುಲ್ಲೇರು ಈ ಸಂಸ್ಥೆ ನೇರವಾದ 45 ಜನ ಸಿಬ್ಬಂದಿಲು ಈ ಸಂಸ್ಥೆಯ ಉದ್ಯೋಗ ಮಂತಂದುಲ್ಲೇರು ಐಟ್ಲ ಹೆಮ್ಮೆದ ವಿಚಾರ ಎಂಜಿನ ಪಂಡ ಆ 45 ಜನಟ್ಟು ಎಂಗ್ಲ 39 ಜನ ಪೊಣ್ಣುಲು ಈ 39 ಜನ ಪೊಣ್ಣುಲು ಹತ್ತಂದೆ ಎಂಗ್ಲ 14 ಶಾಖೆಡು 15 ಶಾಖೆದ ಶಾಖಾಧಿಕಾರಿಲ ಮಹಿಳೆಯರೇ ಬನ್ನಿರಂಗ್ಲ ಹೆಮ್ಮೆ ಅವನೊಂದು ಆತೆ ಅತ್ತು ಈ ಸಂಸ್ಥೆದ ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿ CEO ಆರ್ಲ ಒಂಜಿ ಪುಣ್ಯವಾದ ಈ ಸಂಸ್ಥೆಯ ಕಾರ್ಯನಿರ್ವಹಣೆ ಮಂತಂದು ದಯಪಂಡ ಇಂಕಲು ಪ್ರಾರಂಭದ ಎಂಗ್ಲ ಇಂಜಿನ ಉದ್ಯೋಗಿಲು ಉಳ್ಳೇರ ಅಕ್ಲೆಗೆ ಟ್ರೈನಿಂಗ್ ಕೊಡ್ದು ಐತ ಮೂಲಕ ಅಕ್ಲೇನು ಇನಿ ಸುಮಾರು ಐತನೇ ಟ್ರೈನಿಂಗ್ ಅಕ್ಲಿಗೆ ಒಂಜಿ ಮುಖ್ಯವಾದ ಉಂಡು ಆ ಟ್ರೈನಿಂಗ್ ಮೂಲಕ ಅಕ್ಲೇನೇ ಇಂಗ್ಲಿ ಡೆವಲಪ್ಮೆಂಟ್ ಹೊರತು ಪಿದಾಯಿರ್ದು ಇಂಗ್ಲಿ ಸ್ಟಾಫ್ ಅಂತ ಪೆರಪೋತಿ ಜನ ಅಲ್ಲ ದಯಪಡೋದು ಬಂಡ ನಮ್ಮ ಉಲಾಯಿ ಬೆಂಚಿನ ಸ್ಟಾಫ್ನ ಅಕ್ಲಿಗೆ ನಮ್ಮ ಬಗ್ಗೆ ಗೊತ್ತುಪುಂಡು ನಮ್ಮ ಸಂಸ್ಥೆದ ಬಗ್ಗೆ ಗೊತ್ತುಪುಂಡು ಬಣ್ಣ ಅರಿವುದಿಟ್ಟು ಆ ಒಂಜಿ ಬೇಲೆನ್ ಮಂತ ಇನಿ ನೇರವಾದ 45 ಜನ ಸಿಬ್ಬಂದಿ ಹತ್ತಂದೆ ಸುಮಾರು 48 ಜನ ಪಿಗ್ಮಿದ ಮೂಲಕ ಈ ಸಂಸ್ಥೆಡ್ ಒಂಜಿ ಆದಾಯದ ತೊಂದರೆರು ಪಿಗ್ಮಿಡ್ ಸುಮಾರು ಇಂಗ್ಲಿಗೆ ಪನಿಯರ್ ಹೆಮ್ಮೆ ಆಪಡು 75,000 ರೂಪಾಯಿ ಮಿತ್ತಲ ಕಮಿಷನ್ ದೆಪ್ಪುನ ಸಿಬ್ಬಂದಿಲು ಎಂಗ್ಲೋಡಿಗೆ ಪಿಗ್ಮಿದ ಸಿಬ್ಬಂದಿ ಉಳ್ಳೇರು ಆತೆ ಹತ್ತು ಎಪ್ರೈಸರ್ ನಕಲು ಚಿನ್ನಾಭರಣ ಪರಿವೀಕ್ಷಕರು ಚಿನ್ನಾಭರಣ ಪರಿವೀಕ್ಷಕರು ಎಂಗ್ಲೇಟ್ 14 ಜನ ಉಳ್ಳೇರು ಆ 14 ಜನಕ್ಲ ಒಂಜಿ ನಿರಂತರವಾದ ಇನ್ಕಮ್ ಅನ್ನು ಸಾಧ್ಯ ಎಂಗೆ ಕೊಡ್ತಾ ಅಂತ ಬನ್ನಿರು ಅವಳ ಹೆಮ್ಮೆ ಒಂದುಂಡು ಅದೇ ರೀತಿ ಎಂಗ್ಲೇಟ್ ವಕೀಲರು ನಕಲು ಕಾನೂನು ಸಲಹೆಗಾರರಾದ ಸುಮಾರು 9 ಜನ ಉಳ್ಳೇರು ಆ ವಕೀಲರ ನಕಲೆಲ್ಲ ನೇರವಾದ ಇಂಗ್ಲ ಸಂಸ್ಥೆಯ ಮೂಲಕ ಒಂಜಿ ಕುಡಂಜಿ ಇನ್ಕಮ್ ಬರ್ಪುನ ಸಾಧಿ ಸೋಜಾದನ್ನು ಅಂಚೆನೆ ಮೌಲ್ಯಮಾಪಕರು ದಯಪಂಡ ಒಂಜಿ ಜಾಗದ ಲೋನ್ ಕೊರೋನಾದ ಇನ್ನು ಮೌಲ್ಯಮಾಪಕರ್ಲ ಬೋಡು ಆಯ್ತು ನೇರವಾದ ಅತ್ತಡಲ್ಲ ಅಕ್ಲೆಗೆ ಇತರ ಇನ್ಕಮ್ದ ಮೂಲಕ ಒಂದು ವ್ಯಾಲ್ಯೂರ್ ನಕಲೆಲ್ಲ ಇನ್ಕಮ್ ಬರ್ಪುನ ವ್ಯವಸ್ಥೆ ಇಂಗ್ಲ ಸಂಸ್ಥೆ ಆತನ ಬನ್ನಿರ ಇಂಕ ಜಿಂಜ ಹೆಮ್ಮೆ ಒಂದುಂಡು ಅಂಚೆ ನೇರವಾದ ತಂದೆ ಸುಮಾರು 100 ಜನಕ್ಕೆ ಎಂಕ್ಲೆಗೆ ಉದ್ಯೋಗ ಕೊಡ್ತೀನಿ ಅಂಜಿನ ಹೆಮ್ಮೆ ಎಂಕ್ಲೆಗೆ ಈ ಆತ್ಮಶಕ್ತಿ ಉಂಡು ಎಂಕ್ ಆ ಒಂಜಿ ನಿಜವಾದ್ಲೇ ಏನು ಹೆಮ್ಮೆ ಪಡೆಯೋಡಾಗಿನ ವಿಚಾರ ದಯಪಂಡ ಎಂಕ್ ಹತ್ತಿರಲ್ಲ ಸಮಾಜಕ್ಕೆ ಏನು ಮಾಡಿದ ಒಂದು ಈ ಕಿಂಚಿತ್ ಸೇವೆ ಆತನ ಒಂಜಿ ಹೆಮ್ಮೆ ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘ
7 ವರ್ಷದ 14 ಶಾಖೆಲು 100 ಹೆಚ್ಚು ಜನಕ್ಕೆ ಉದ್ಯೋಗ ಬಂಡ ಒಂದು ಮಲ್ಲ ಸಾಧನೆ ನೆಕ್ಕಿತ ನಿಕಲ ನಿರ್ದೇಶಕ ಮಂಡಳಿ ದಕಲ ಪುರ ಸಹಕಾರ ಎಂಚೊಂಡು ನಿಜವಾಗ್ಲೂ ಏನು ಪನೋಡಾಯಿನಿ ಅಭಿನಂದನಿಸಾಗಿ ಎನ್ನ ನಿರ್ದೇಶಕ ಮಂಡಳಿ ದಯಪಂಡ ಎಂಗ್ಲೊಟ್ಟಿಗೆ ಉಪನ ನಿರ್ದೇಶಕರು ಬೇತೆ ಬೇತೆ ಒಂದು ಫೀಲ್ಡ್ ಹಿಡಿತಿನಕ್ಲುಲ್ಲೇರು ನೆಟ್ಟು ಕೆಲವೊಂದು ಸಂಸ್ಥೆ ಪುಣಂಚ ಪಂಡ ಅಧ್ಯಕ್ಷ ಉರಿಯ ಬೇಲೆ ಮನ ಪೇರು ಬಾಕಿ ದಕ್ಕಲು ಖಾಲಿ ತಗೊಂಡು ಪೇರು ಈ ಸಂಸ್ಥೆ ಅಂಚೆ ಹತ್ತು ಪ್ರತಿಯೊರಿಗೆಲ್ಲ ಅನುಭವಿಲು ಮುಖ್ಯವಾದ ಪಣ್ಣದಾಂಡ ಎಂಗ್ಲ ಉಪಾಧ್ಯಕ್ಷರ ನೇಮಿರಾಜ್ ಆರು ಕಂಪ್ಯೂಟ್ರು ದ ವ್ಯಾಪಾರ ಮಂತ ಇತ್ತೆರಡಲ್ಲ ಟೆಕ್ನಿಕಲಿ ಎಂಗ್ಲಿಗೆ ಬೋಡಿತೀನಿ ಹೆಂಚಿನ ಬೋರ್ಡ್ ಆನಾಗಲ್ಲ ಅರೆಗೆ ಒಂದು ಫೋನ್ ಮಂತನೇ ಅವನು ಆ ಸೇವೆ ಎಂಗ್ಲ ಸಿಬ್ಬಂದಿ ತಿಕ್ಕೊಂಡು ಅಂಚೆ ಅದು ಎಂಗ್ಲಿಗೆ ಟೆಕ್ನಿಕಲಿ ಪ್ರಾಬ್ಲಮ್ ಮೂಲ ರೀತಿಯಲ್ಲಿ ಬರೋದು ಅಂಚೆನೆ ನಿರ್ದೇಶಕ ಮಂಡಳಿ ಹಿರಿಯರೈನ ವಾಮನರುಲೇರು ಆರು ನಮ್ಮ ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿದ ಲೈಬ್ರರಿನ ರಿಟೈರ್ಡ್ ಆಯ್ನಾರು ಇನ್ನು ಯಾರನ್ನ ಸಂಪೂರ್ಣ ಯಾರನ್ನ ಒಂಜಿ ನಿವೃತ್ತಿ ಜೀವನೋಡು ಎಂಗ್ಲೊಟ್ಟಿಗೆ ಸೇವೆ ಡುಲ್ಲೇರು ಅಂಚೆನೆ ಕುಡಂಜಿ ಹಿರಿಯರಾಯ್ನ ನಮ್ಮ ಬಿಲ್ಲವ ಸಂಘ ಕೊಲ್ಯದ ಅಧ್ಯಕ್ಷರಾದ್ಲ ಪುನಜಿನ ಆನಂದ ಇಸ್ಕೊಂಡಾನುಲ್ಲೇರು ಆರು ಸಮಾಜ ಸೇವೆ ತೊಡಗಿನಾರು ಆತ ಎತ್ತಂದೆ ಸಿವಿಲ್ ಕಾಂಟ್ರಾಕ್ಟರ್ ಆದ್ಲ ಪ್ರತಿಯೊಂದು ವಿಷಯಗಳು ಒಂಜಿ ಜಾಗದ ಒಂಜಿ ಲೋನ್ ಕೊರೊಂದಾಂಡ ಅರ್ನ ಮೂಲಕನೇ ಈಗಲೇ ಅನುಭವ ತಿಕ್ಕೊಂದುಂಡು ಅಂಚೆನೆ ಬಾಕಿದ ನಿರ್ದೇಶಕರ ಮಟ್ಟ ಪಂಪುನಾಂಡ ರಿಟೈರ್ಡ್ ಎಂಪ್ಲಾಯೀಸ್ ಎಂಗ್ಲೊಟ್ಟಿಗೆ ಪರಮೇಶ್ವರ್ ಪೂಜಾರಿ ಸಮಾಜ ಕಲ್ಯಾಣ ಇಲಾಖೆ ಎಂಪ್ಲಾಯ್ ಅದು ರಿಟೈರ್ಡ್ ಆಯ್ನಾರು ಅಂಚೆನೆ ರಾಮದಾಸ್ ಮರಳಿ ಆರೋಗ್ಯ ಇಲಾಖೆ ರಿಟೈರ್ಡ್ ಆಯ್ನಾರು ಅಂಚೆನೆ ಸೀತಾರಾಮಯ್ಯನ್ ನೇರು ನಮ್ಮ ಡಿಸ್ಟ್ರಿಕ್ಟ್ ಸಬ್ ರಿಜಿಸ್ಟ್ರಾರ್ ಅದು ರಿಟೈರ್ಡ್ ಆಯ್ನಾರು ಮಾತ ರಿಟೈರ್ಡ್ ಆಯ್ನ ಎಂಪ್ಲಾಯ್ ಎಂಗ್ಲಿ ತಿಕ್ಕಿನ ಎಂಗ್ಲಿಗೆ ಒಂಜಿನ ಒಂದು ಬಂಡ ಮಕ್ಕಳೊಂದು ಅನುಭವ ಎಂಗ್ಲಿಗೆ ಈ ವ್ಯವಹಾರ ಮಂತಾರೆ ಸಾಧ್ಯ ಆತನು ಆತೆ ಅತ್ತಂದೆ ಕುಡಂಜಿ ಸುರೇಶ್ ಪೂಜಾರ್ಲು ಲೆಟ್ಟ BSFD ಎಂಪ್ಲಾಯ್ ಆದುಲ್ಲೇರು ಬೊಕ್ಕ ನಮ್ಮ ರಮಾನಾಥ್ ಸನೀಲ್ ಪಂಪ್ನಾರು NMPD ಎಂಪ್ಲಾಯ್ ಅದು ರಿಟೈರ್ಡ್ ಆಯ್ನಾರು ರಿಟೈರ್ಡ್ ಆಯ್ನ ಎಂಪ್ಲಾಯೀಸೇ ಜಾಸ್ತಿ ಇಲ್ಲೇರು ಪಂಡಿ ಅವತ್ತಂದೆ ಕುಡಂಜಿ ಚಂದ್ರಾಸ್ ಪಂಪ್ನಾರು NMPD ಇತ್ತೆಲ್ಲ ಬೇಲೆ ಮಂತೊಂದಿಲ್ಲೇರು ಮಹಿಳಾ ಲಂಚನೆ ಉಳ್ಳೇರು ಎಂಗ್ಲೊಟ್ಟಿಗೆ ಮಹಿಳೆಯರಾಯ್ನ ಜನ ಸುಯ ಹೇಮಚಂದ್ರ ಆರ್ಲ ಸೋಷಿಯಲ್ ವರ್ಕ್ ಉಪ್ಪುನಾರು ಸಮಾಜ ಸೇವೆ ತೊಡಗಿಸ್ಕೊಡ್ನಾರು ಕುಶಾಲಾಕ್ಷಿ ಯಶವನ್ ನೇರ್ಲ ಸಮಾಜ ಸೇವೆ ತೊಡಗಿದ್ದು ಮಹಿಳೆ ಅಂಚೆ ಅದು ಎಂಗ್ಲಿಗೆ ಪ್ರತಿಯೊರಿಯಲ್ಲ ಒಂದು ಇನ್ವಾಲ್ವ್ಮೆಂಟ್ ಎಂಗ್ಲ ಸೊಸೈಟಿಗೆ ಉಂಡು ಬನ್ನಿ ಎರಕ್ಕೆ ಹೆಮ್ಮೆ ಒಂದು ರೈತೊಟ್ಟಿಗೆ ಈಗ ನಾಮನಿರ್ದೇಶನ ಪಡೆಯ ದಾಮೋದರ್ ಕುಂದರ್ ಮೇರು ಭಾರತ್ ಬ್ಯಾಂಕ್ದ ನಿರ್ದೇಶಕರಾದ ಎಂಕ್ಲೇನ ಟ್ರಸ್ಟ್ದ ಗೌರವಾಧ್ಯಕ್ಷರಾದ ಈ ಸಂಸ್ಥೆಗೆ ಬೇನುವಲ್ ಸರಾಗಿ ಎಂಕ್ಲೊಟ್ಟಿಗೆ ಪ್ರತಿಯೊಂದು ಮೀಟಿಂಗ್ ಬದ್ದ ಎಂಕ್ಲಿಗೆ ಸಹಕಾರ ಕೊರಪೇರು ಕುಡೂರಿ ನಿರ್ದೇಶಕ್ಕೆ ಸದಾನಂದ DS ಮೇರು ಮೂರ್ತಿದಾರ ಸೇವಾ ಶಾಖದ ಕಾರ್ಯನಿರ್ವಾಹಕನಾಧಿಕಾರಿಯಾದ ಎಂಕ್ಲಿಗೆ ದಾದಾಂಡ ಬ್ಯಾಂಕಿಂಗ್ ವಿಷಯ ಹೇಳ್ಬೋದನಾಗ ಯಾರನ್ನ ಮಾಹಿತಿ ಎಂಗ್ಲು ತಂದು ಈ ಸಂಸ್ಥೆ ನಡಪೊಂದು ಬರೋದಿಲ್ಲ ಒಂದು ಎಡ್ಡೆ ಅನುಭವಿಲಿನ ತಂಡ ಐಟ್ಲ ಸರ್ಕಾರಿ ಸೇವೆಡು ನಿವೃತ್ತಿ ಪಡೆಯಿನಕಲು ಬಂಡ ಅಕ್ಲು ಪೂರ ಎಡ್ಡೆ ಒಂಜೊಂಜಿ ವಿಭಾಗದ ಅನುಭವ ಪಡೆಯಿನಕಲು ಅಂಚಿತಿನ ಅನುಭವ ಪಡೆಯಿನ ತಂಡ ಆ ತಂಡಗೂ ನಿರ್ದೇಶಕ ಮಂಡಳಿಗೆ ನೇತೃತ್ವ ವಹಿಸಿದು ಆ ಒಂದು ಯಶಸ್ವಿ ನೇತೃತ್ವದ ಮೂಲಕವಾದ ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘ ಇನ್ನು ಜಿಲ್ಲೆಡೆ ಮಲ್ಲ ಒಂಜಿ ಸಹಕಾರಿ ಕ್ಷೇತ್ರದ ಪುದರ್ ಆದ ಬೆಳೆ ಒಂದುಂಡು ಈ ಒಂಜಿ ಹಿನ್ನೆಲೆಡು ಎಡ್ಡೆ ರಾಜ್ಯ ಸರ್ಕಾರದ 2 ಸರ್ತಿದ ಪ್ರಶಸ್ತಿಲ ನೆಕ್ಕ ತಿಕ್ಕದನ್ನು ಬಂಡಾರು ಅತ್ಯುತ್ತಮ ಸಹಕಾರಿ ಪ್ರಶಸ್ತಿ ಎಕ್ಸಲೆನ್ಸಿ ಇನ್ ಕೋಆಪರೇಟಿವ್ ಪ್ರಶಸ್ತಿ ಗ್ರೋತ್ ಒಂಜಿ ಸಂಸ್ಥೆದು ಇಂಚನೆ ಬೇತೆ ಬೇತೆ ಪ್ರಶಸ್ತಿಲು ನೆತ್ತ ಒಟ್ಟೊಟ್ಟಿಗೆ ವೈಯಕ್ತಿಕ ಪ್ರಶಸ್ತಿಲ ಇರೆಗೆ ಕೆಲವಾತ ತಿಕ್ಕದನು ಬಸವಶ್ರೀ ಪ್ರಶಸ್ತಿ ಅಂಚನೆ ಸಮಾಜ ರತ್ನ ಪ್ರಶಸ್ತಿ ಇಂಚ ಕೆಲವಾತು ಪ್ರಶಸ್ತಿಲು ಈ ಒಂದು ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘದ ಮೂಲಕ ಇರೇ ತಿಕ್ಕದನು ಒಟ್ಟು ಏತು ಪ್ರಶಸ್ತಿಲು ಇಂಚಿನ ಸಾಲ್ಡ್ ಬೈದನು ಪ್ರಶಸ್ತಿ ಬಗ್ಗೆ ಕಡೆ ಬಂಡೆ ಈಗ ಪ್ರಶಸ್ತಿ ಪಿರೋ ಪೋತಿನಕ್ಲತ್ತು ಅಂಡಲ ಪನೋಡೊಂದು ಅಂಡ ಮುಖ್ಯವಾದ ಯುವವಾಹಿನಿ ದಕ್ಕಲು ಸಾಧನಾ ಶ್ರೇಷ್ಠ ಪ್ರಶಸ್ತಿ ಕೊಡೋದು ಕೈನ ಒಂಜಿ 2018 ಸಾಲದ ಪ್ರಶಸ್ತಿನ ಎಂಗ್ಲಿನ ಸಂಸ್ಥೆ ತಿಕ್ಕಡು ಅವು ಮುಖ್ಯವಾದ ತಿಕ್ಕುನಂಚಿನ ಭಾಗ್ಯ ದಯಪಂಡ ಭಾರತ್ ಬ್ಯಾಂಕ್ದಂಚಿನ ಶ್ರೇಷ್ಠ ಬ್ಯಾಂಕ್ಲು ದೊದಗಿನ ಪ್ರಶಸ್ತಿ ಆತೆ ಹತ್ತು ಕೋಆಪರೇಟಿವ್ ಎಕ್ಸಲೆನ್ಸ್ ಪ್ರಶಸ್ತಿ ರಾಷ್ಟ್ರ ಮಟ್ಟದ ತಿಕ್ಕುವಂಜಿ ಪ್ರಶಸ್ತಿ ಈ ಸಂಸ್ಥೆಗಳು ತಿಕ್ಕಿದ ನಾವು ಹೆಮ್ಮೆದ ವಿಚಾರಣೆ ಸರಿ ಆಯ್ತು ಒಟ್ಟಿಗೆ ಎಂಕ ವೈಯಕ್ತಿಕವಾದ ಬಸವಶ್ರೀ ಪ್ರಶಸ್ತಿ ಬತ್ತಳು ಸಮಾಜ ರತ್ನ ಪ್ರಶಸ್ತಿ ಬತ್ತಳು ಆತೆ ಹತ್ತಂದೆ ಹಲವಾರು ಸಂಘ ಸಮಸ್ಥೆಯಲ್ಲಿ ಗುರುತಿಸಿದ ಗೌರವ ಕೊಡ್ತೀರಿ ಐಕ್ ಮಾತೇರಿಗಳ ಏನು ಅಭಿನಂದನೆ ಸಲ್ಲಿಸೋಡು ನಿಜವಾದ್ಲ ದಯಪಂಡ ಯಾನ್ ಪ್ರಶಸ್ತಿ ಪಿರೋ ಪೂಜಿಡಾಕ್ ನಾಡೊಂದು ಬರ್ಪೇರು ಆಯ್ನಾತ್ ಯಾನ್ ಐಕಿ ಸಮಯ ಕೊರ್ಜಿಡಲ್ಲ ಅಕ್ ಸಮಯನು ಅಕ್ಲ ಎಲ್ಲ ಸಮಯ ಹೊಂದಾಣಿಕೆ ಮಂತದ ಪ್ರಶಸ್ತಿಗೆ ಲೈದೇರಿ ನಾನು ಐಕೆ ಮಾತೇರಿಗಳ ಏನು ಆಭಾರಿ ಆದಿಲ್ಲ ಈ ಸಂದರ್ಭದಲ್ಲಿ ಸಾಮಾಜಿಕ ಸೇವಾ ಚಟುವಟಿಕೆಗಳನ್ನು ತೊಡಗಿಸ್ಕೊಂಡು ಒಂಜಿ ಪ್ರಶಸ್ತಿ ನಮ್ಮನ್ನು ಅವು ನಾಡೊಂದು ಬರ್ಪು ನಾವು ಖಂಡಿತ ಸತ್ಯ ಪ್ರಶಸ್ತಿಗೆ ಬಡೋದು ನಮ್ಮ ಪೋಯ್ಜಿಡ್ಲ ಆ ಪ್ರಶಸ್ತಿಲು ನಂಗೆ ನಮ್ಮ ಯೋಗ್ಯತೆಗೆ ತಿಕ್ಕದಿಲ್ಲ ಅಂಚಿತಿನ ಯೋಗ್ಯತೆ ದಿಕ್ಕರೆ ಕೇವಲ ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘನೇ ಆತಿ ಬೇತೆ ಬೇತೆ ಸಾಮಾಜಿಕ ಸಂಘಟನೆಗಳು ಜಪ್ಪಿನ ಮಗರು ಬ್ರಹ್ಮಶ್ರೀ ಬಿಲ್ಲವ ಸಾಮಾಜಿಕ ಸಂಘಟನೆ ಉಳ್ಳಾರು ಇಂಚಿನ ಬಹುಮಾತ ಸಂಘಟನೆ ಕೆಲಸ ಮಂತೊಂದುಳ್ಳಾರು ಮುಖ್ಯವಾದ ಬರೋಣ ಬ್ರಹ್ಮಶ್ರೀ ನಾರಾಯಣ ಗುರು ಪ್ರಕಾಶ ನಮಕ ಚಾರಿಟೇಬಲ್ ಟ್ರಸ್ಟ್ದ ಯಾನು ಗೌರವ ಸಲಹೆಗಾರರಾದುಲ್ಲ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸೇವಾ ಸಂಘ ಜಪ್ಪಿನ ಮಗರದ ಆಯ್ತಾ ಉಪಾಧ್ಯಕ್ಷ ಆದ ಕಾರ್ಯನಿರ್ವಹಿಸೋದಿಲ್ಲ ಅಂಚನೆ
ಇಲ್ಲವ ಸೇವಾ ಸಮಾಜ ಕಂಕನಾಡಿ ಗರುಡಿ ದತ್ತ ಆರೋಗ್ಯ ಸಮಿತಿ ಸಂಚಾಲಕ ಆದುಲ್ಲ ಅಂಚೆನೆ ನಮ್ಮ ಶಿರಡಿ ಸಾಯಿಬಾಬಾ ಮಂದಿರ ಎಂಕ್ ಐತಲ್ಲ ಟ್ರಸ್ಟಿ ಆದಿತ್ತೆ ಸದ್ಯ ಐಕ್ ಪೋಯರ್ ಆಪೂಜಿ ಪಡೆದೇನು ಏನ ಮಿತ್ರ ಏನ ಸುರೇಶ್ ಎರಡ ಪನ್ನೆರಡು ಹತ್ರ ಐದು ದೇವಸ್ಥಾನದ ಕಾರ್ಯ ಆಯ್ನಾತ್ ಯಾರ್ಪಿರವಲ್ಲೇ ಮುಖ್ಯವಾದ ಒಂಜಿ ಮಾತ್ರ ಕ್ಷೇತ್ರ ಉರಿಪ ಒಂದೇ ದಯಬಂಡ ಕಂಕನಾಡಿ ಗರುಡಿದ ನಮ್ಮ ಬೈದೇರ್ಲು ಯಾಕೆ ಬೈದೇರ್ಲ ಹಿಂಗೆ ಪ್ರತಿ ಒಂಜಿ ಕೆಲಸ ಮಾಡ್ನಾಗಲ ಬೈದೇರ್ಲ ಆಶೀರ್ವಾದ ದುಂಪಪ್ಪ ಅಲ್ತ ಒಂಜಿ ಕಾರ್ಯಕಾರಿ ಸಮಿತಿ ಇಲ್ಲ ಉಳ್ಳೇ ಪನ್ನೀರಿಗೆ ಹೆಮ್ಮೆ ಅವನೊಂದು ಆತ್ಮೀಯ ವೀಕ್ಷಕ ಬಾಂಧವರೇ ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘ ಇನ್ನು ಜಿಲ್ಲೆಡು ಮಲ್ಲ ಒಂಜಿ ಮರವಾದ ಬಳೆ ಒಂದುಂಡು ನೂದೇರದಲ್ಲಿ ಹೆಚ್ಚು ಉದ್ಯೋಗಿಲ್ ನೆಟ್ಟು ಕೆಲಸ ಮಂತೊಂದುಲ್ಲೇರು ನೆತ ಆಡಳಿತ ನಿರ್ದೇಶಕರಾದ ಅಧ್ಯಕ್ಷರಾದ ಶ್ರೀಯುತ ಚಿತ್ತರಂಜನ್ ಬೋಳರ್ ಸೇವೆ ಸಂದವಲ್ಲಿದ್ದಾರೆ ಅರನ ಒಂಜಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಹಕಾರಿ ಯೂನಿಯನ್ದ ನಿರ್ದೇಶಕರಾದ ಆಯ್ಕೆ ಆಯ್ತಾರೆ ಈ ಸಂದರ್ಭಡು ಈ ಹಿನ್ನೆಲೆಯ ಅರಣ ನಮ್ಮ ಪಾತ್ರಕತೆ ನಡಪ ಹೊಂದಿಲ್ಲ ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘ ಕೇವಲ ಸಹಕಾರಿ ಸಂಘದ ಕ್ಷೇತ್ರಗಳು ಮಾತ್ರ ಸೇವೆ ಸಂದ ಒಂದೇ ಆರೋಗ್ಯ ಕ್ಷೇತ್ರ ಶೈಕ್ಷಣಿಕ ಕ್ಷೇತ್ರಗಳ ವಿಶೇಷ ಸೇವೆ ಸಂದ ಒಂದುಂಡು ಇಂಚೋಗಾಕಲ್ನ 25ನೇ ಉಚಿತ ಆರೋಗ್ಯ ಶಿಬಿರ ಉಳ್ಳಾಲ ಮಾಡೂರು ಶಾಖೆಡ್ ನಡತನು ಅಪಂಡ 25 ಶಿಬಿರಗಳು ಉಚಿತ ಆರೋಗ್ಯ ಶಿಬಿರ ನಡಪಾವನಿಂದ ಪಂಡ ಅವು ಮಲ್ಲ ಶ್ರಮತ ಬೆಲೆ ಇಂಚಿತ್ತಿನ ಆರೋಗ್ಯ ಶಿಬಿರ ನಡಪಾವನಿ ಸಹಕಾರಿ ಕ್ಷೇತ್ರದೊಟ್ಟಿಗೆ ಏತು ರೀತಿ ನಿಕ್ಲೆಗೆ ಪ್ರಯೋಜನ ಆತನು ಬೊಕ್ಕ ವಾ ರೀತಿ ಇಂದೇನು ಬೇಲೆ ಮಂತೊಂದುಲ್ಲಾರು ಮುಖ್ಯವಾದ ಪನ್ನೊಂಡ ಎಂಕುಲು ಆತ್ಮಶಕ್ತಿ ಸಹಕಾರಿ ಸಂಘ ಪ್ರಾರಂಭ ಮನ್ಪುನಾಗ ಎಂಕಲ್ನ ಉದ್ದೇಶ ತೀನಿ ಸಾಮಾಜಿಕ ಸೇವಾ ಕಾರ್ಯಲು ಐಟ್ ಒಂಜಿ ಎಂಕ್ಲೆ ಬರಂದಿತ್ತೀನಿ ಇಂಜಿನ ಬಂಡ ಈ ಆರೋಗ್ಯದ ವಿಚಾರಗಳು ಜಿಂಜ ಜನ ಸಹಾಯ ಸಹಕಾರಕ್ಕೆ ಏನೊಂದು ಬರಂದಿತ್ತೇವೆ ಅಪ್ಪ ಎಂಕುಲ್ದಾದ ಮಂತ ಬಂಡ ಈ ಬ್ಯಾಂಕ್ದ ಎಂಕಲ್ನ ಪ್ರತಿ ವರ್ಷ ನಡಪನಂಚಿನ ವಾರ್ಷಿಕೋತ್ಸವ ಸಂದರ್ಭಗಳು ದಾಯ ನಮ್ಮ ಆರೋಗ್ಯ ಶಿಬಿರ ಯೋಜನೆ ಮನ್ಪೋಲಿ ಮನ್ಪೇರು ಬಲ್ಲಿ ಪಡೆದನ್ನ ಆಡಳಿತ ಮಂಡಳಿಕೆ ಎನ್ನಾಗ ಮಾತಿರ್ಲೈಕ್ ಒಪ್ಪಿಗೆ ಸೂಚಿಸ್ತೇವೆ ಎಂಕ್ಲು ಒಂಜಿ 4 ಕರೆನ 5 ವರ್ಷದ ದಿಂಚಿ ಪನೋಲಿ ಈ ಒಂದು ಆರೋಗ್ಯ ಶಿಬಿರ ಯೋಜನೆಯನ್ನು ಮಂತ ಮಾಡೂರುಡೆ ಸುರುಕಾದ ಪ್ರಾರಂಭ ಬಂತೀನಿ ಅವಿನ 25ನೇ ಶಿಬಿರ ಅದು ಮಾಡೂರು ನಡತನು ಮುಖ್ಯವಾದ ಪನ್ನೊಂದು ದಾಂಡ ಈ ಶಿಬಿರಡು ಏತೋ ರೋಗಿಲ್ ಬರ್ಪೇರು ಬತ್ತಿನಕ್ಲೆಗೆ ನೇರವಾದ ಅಕ್ಲೆಗೆ ಇಂಕ್ಲೆ ಸಹಕಾರ ಕೊಡ್ರ ಆಗಿದಲ್ಲ ದಾಣ್ಯಲ ಮೂಲಕ ಸಹಕಾರ ಕೊಡ್ದು ಇಂಜಿ ಮಲಮಲ ಆಪರೇಷನ್ ಅಕ್ಲೆಗಳ ಇಂಕ್ಲು ಸಹಕಾರ ಕೊಡ್ತಾ ಧನ ಸಹಾಯ ಎಲ್ಲ ಕೊಡೋದು ಬೈದ ಇದು ಇಂಕ್ಲನ ಸಾಮಾಜಿಕ ಸೇವಾ ಒಂಜಿ ನಿಧಿ ಉಂಡು ಐತ ಮೂಲಕ ಇಲ್ಲಿ ಕೊಡೋದು ಬರೋದಿಲ್ಲ ಐಟ್ ಮುಖ್ಯವಾದ ಎಂಕ್ಲು ಪನ್ನೊಂದು ದಾಂಡ ಸುಮಾರು 4,000 ಮಿತ್ತ ಕನ್ನಡಕ್ಕೆ ಇತ್ನೇಟಕ್ಕೆ ವಿತರಣೆ ಮಾಡ್ತದ ಅದೇ ರೀತಿ ಕಣ್ಣದ ಆಪರೇಷನ್ ಸುಮಾರು 180 ಜನಕ್ಕೆ ಕಣ್ಣದ ಆಪರೇಷನ್ ಆತನ ಪರಿಹಾರಕ್ಕೆ ಹೆಮ್ಮೆ ಆಗುದುಂಡು ಬಾಕಿದ ಇತರಲೋಗಿನ ಬಗ್ಗೆ ಎಂಕ್ಲು ಪನ್ನೊಂದು ಇಜ್ಜಿ ಎತೋ ಸಹಕಾರ ಕೊಡ್ತೀರ ಉಂಡು ಐನು ಒಂಜಿಕಾಯಿ ಇಟ್ಟುಕೊರ್ನ ಕುಳಿಜಿಕಾಯಿ ಗೊತ್ತಾಯಿರ ಬೆಲ್ಲಿಗೆ ಎಂಕು ಪಂದು ಐತು ಮಲ್ಲದಲ್ಲ ವಿಚಾರ ಪಂಪನಂಜಿನ ಅಜ್ಜಿ ಆತೇ ಅತ್ತಂದೆ ನಮ್ಮ ಜಿಲ್ಲೆಡು IAS KS ನಂಚಿನ ಸರ್ಕಾರದ ಉನ್ನತ ಉದ್ಯೋಗ ನಮ್ಮ ಜೋಕುಲು ಪೋಡು ಬಂದು ಇಟ್ಟಿಡು ಎಂಕುಲು ಕರಿನ 2010 ಆಜೇಡ್ ದಿಂಚಿ ಎಂಕುಲು ಪ್ರಾರಂಭ ಮಂತಿನ ಒಂದು ಯೋಜನೆ ಆ ಯೋಜನೆ ಪ್ರಕಾರ ಎಂಕುಲು ಪ್ರತಿ ವರ್ಷ ಎಂಕುಲು IAS KS ಒಂದು ಜೋಕ್ಲೆಗೆ ಟ್ರೈನಿಂಗ್ ಕೊಟ್ಟು ಪ್ರಾರಂಭ ಅಂತ IAS KS ಹೆಚ್ಚಿನಂದ ಜನಕ್ಕೆ ಗೊತ್ತಿಜ್ಜಿ ಈ ನಿಟ್ಟಿಡು ಪ್ರಾರಂಭ ಮಂತಿನ ನೆಟ್ಟು ಸುಮಾರು ವರ್ಷೋಡು 400-500 ಜೋಕ್ಲ ಒಂದು ಶಿಬಿರ ಬರ್ತದೆ ಜಿಲ್ಲೆದ ಜಿಲ್ಲಾಧಿಕಾರಿಗಳು ಪೊಲೀಸ್ ವರಿಷ್ಠಾಧಿಕಾರಿಗಳು ಬರ್ತದೆ ಅಕ್ಲೆ ಮಾಹಿತಿ ಕೊಟ್ಟು ಕಾರ್ಯ ಐಟ್ ಆಯ್ಕೆಯನ್ನು ಸುಮಾರು 50 ಜೋಕ್ಲಿಗೆ ಎಂಕುಲು ನಿರಂತರವಾದ ಟ್ರೈನಿಂಗ್ ಕೊಟ್ಟು ಬೇಲೇನು ಸರ್ವಜ್ಞ IAS ಅಕಾಡೆಮಿದ ಮೂಲಕ ಮಂತೊಂದಿಲ್ಲ ಈ ಸರ್ವಜ್ಞ IAS ಅಕಾಡೆಮಿದಕ್ಲೆ ಧನ್ಯವಾದ ಕೊಟ್ಟು ದಯಪಂಡ ಈ ಉಚಿತವಾಗಿ ನಂಜಿನ ಟ್ರೈನಿಂಗ್ನ ಸರ್ವಜ್ಞ IAS ಅಕಾಡೆಮಿದಕ್ಕೆ ಕೊಡೊಂದುಲ್ಲೇರು ಅಂಚೆನೆ ಈ ಜಿಲ್ಲೆಡು ನಮ್ಮ ಸಹಕಾರಿ ಉದ್ಯೋಗಿಗಳು ಅಕ್ಲೆ ಪ್ರಮೋಷನ್ ಆವಡುಂದಾಂಡ ಅಕ್ಲೆಗೆ ಉನ್ನತ ಡಿಪ್ಲೊಮಾ ಕೋರ್ಸ್ ಆವಡು ಪಂಡ ಸರ್ಕಾರ ಒಂಜಿ ಕರಿನ 2014 ಒಂಜಿ ಆರ್ಡರ್ ಮಂತನು ಆ ಆರ್ಡರ್ನ ತೋದು ಎಂಕುಲ್ದಾದ ಮಂತ ಈ ನಿಕ್ಕು ಪೋಡು ನಾನು ದಾನೆ ಆವಡನ್ನು ತೂನಾಗ ಅವು ಟ್ರೈನಿಂಗ್ ಉಪ್ಪುಂಡು ಬ್ಯಾಂಗ್ಳೂರು ಮಾತ್ರ ಬ್ಯಾಂಗ್ಳೂರು ಪೋದ್ಮಕ್ಳು ಎಕ್ಸಾಮ್ ಕುಳ್ಳಾರ ಮಾತಾಡಿಲ್ಲ ಬಂಗಾಪುಂಡು ಪಂಡದ ಎಂಕುಲ್ದಾದ ಮಂತ ಮೂಲೆ ಐನು ತರ್ಪಾಯರ ಬಲ್ಲಿ ಅವನ್ನ ನಿಟ್ಟಿಡು ಅಕ್ಲ ಪಾತೇರ್ನಾಗ ಪಾತಾರ ಕತ್ತಾಯಂಡು ಸುಮಾರು 1 ವರ್ಷ ಎಂಕ್ಲು ಐತ ಪಿರವ್ ನಲ್ತ ಇತ್ತೆ ಕರಿನ 2 ವರ್ಷದ ದಿಂಚಿ 2 ಬ್ಯಾಚ್ ಎಂಕಲು ಪೂರೈಕೆ ಬಂದಿತ್ತೆ 3ನೇ ಬ್ಯಾಚ್ ಸದ್ಯಡೆ ಪ್ರಾರಂಭ ಆಯ್ರೆಂಡು ಹೈಯರ್ ಡಿಪ್ಲೊಮಾ ಇನ್ ಕೋಆಪರೇಟಿವ್ ಮ್ಯಾನೇಜ್ಮೆಂಟ್ ಪಡೆದು ಈ ಕೋರ್ಸು ರೀಜನಲ್ ಇನ್ಸ್ಟಿಟ್ಯೂಟ್ ಆಫ್ ಕೋಆಪರೇಟಿವ್ ಮ್ಯಾನೇಜ್ಮೆಂಟ್ ಒಂದು ಸೆಂಟ್ರಲ್ ಗೌರ್ಮೆಂಟ್ದ ಒಂಜಿ ಮೂಲ ಕನ್ನಡ ಒಂಜಿನ ಕೋರ್ಸು ಈ ಕೋರ್ಸುಡು ಎತೋ ಜನ ಒಂಜಿ ಟ್ರೈನಿಂಗ್ ತೊಂಡೇರು ಅಕ್ಲ ಪದೋನ್ನತಿ ತೊಂಡೇರು ಆತೆ ಅತ್ತಂದೆ ಡಿಗ್ರಿ ಆಗಿನ ಜೋಕ್ಲಿ ಮಂತೆರಡ ದುಂಬಾಗ ಬರ್ಪಣಜಿನ ಒಂಜಿ ಕೋಆಪರೇಟಿವ್ ಬರ್ಪಣಜಿನ ಉದ್ಯೋಗ ಅಕ್ಲ ಅರ್ಜಿ ಪಾಡ್ನಾಗ ಸುರುಕಾದ ಅಕ್ಲೆಗೆ ಉದ್ಯೋಗ ತಿಕ್ಕರೆ ಚಾನ್ಸ್ ಉಂಡು ಅಂಚಾದ ನಿಕ್ಲ ಜೋಕ್ಲು ಏರ ಡಿಗ್ರಿ ಆದಿತ್ತೇರಡ ಅಕ್ಲೆಲ್ಲ ಒಂಜಿ ಈ ಕೋರ್ಸು ಪಾಡ್ಲೆ ಆಜಿ ತಿಂಗೊಲ್ದ ಕರಸ್ಪಾಂಡೆನ್ಸ್ ಕೋರ್ಸ್ ಅವು ಈ ಕೋರ್ಸ್ದ ಕ್ಲಾಸ್ ಮಾತ್ರ ನಮ್ಮ ಕುಡ್ಲದ ಸರ್ಕಾರಿ ಕಾಲೇಜಿನ ನಡಪುಂಡು ಪರೀಕ್ಷೆ ಎಲ್ಲ
ಕುಡ್ಲದ ಸರ್ಕಾರಿ ಕಾಲೇಜಿನ ನಡಪನ ವ್ಯವಸ್ಥೆ ಸರ್ಕಾರದ ನಡಪನ ಕೋರ್ಸ್ ಆಯ್ನ ಹತ್ರ ನೆತ್ತ ಮಾಹಿತಿ ಹೆಚ್ಚಿನಕ್ಲಿ ಇಜ್ಜಿಡನಿಕ್ಲು ಒರಿಯಗೊರಿ ತಿರುಪಾದು ನೆತ್ತ ಮೂಲಕ ನಿಕ್ಲು ಸಹಕಾರಿ ಕ್ಷೇತ್ರ ನಿಕ್ಲ ಉದ್ಯೋಗ ಆಯ್ಕೆ ಅವಲಿ ಪಣ್ಣದು ಈ ಸಂದರ್ಭ ಪನ್ನೀರು ಹೆಮ್ಮೆ ಅವನು ಆತೆ ಹತ್ತು ಎಂಕ್ಲೆಗೆ ಪ್ರಶಸ್ತಿದ ಬಗ್ಗೆ ಪನ್ನ ಇಂಕೊಂಚು ಪಾತ್ರ ಬಿಡಿದುಕೊಂಡು ದಯಪಂಡ ಈ ಸಂಸ್ಥೆದ ಬಗ್ಗೆ 2017 ಡೆಹ್ರಾಡೂನ್ ಆಯ್ನ ಒಂಜಿ ಸಮ್ಮೇಳನ ರೋಲ್ ಆಫ್ ಕೋಆಪರೇಟಿವ್ ಮ್ಯಾನೇಜ್ಮೆಂಟ್ ಇನ್ ಇಂಡಿಯಾ ಪನ್ನೋ ಒಂಜಿ ಪುಸ್ತಕ ಈ ಸಂಸ್ಥೆದ ಇಂಕ್ಲ ಸಂಸ್ಥೆದ ಬಗ್ಗೆ ಎಲ್ಲ ಪ್ರಕಟಣೆ ಆತರ ಬನ್ನಿರ ಹೆಮ್ಮೆ ಒಂದು ಆತ್ಮೀಯ ವೀಕ್ಷಕ ಬಾಂಧವರೇ, ಸಹಕಾರಿ ಕ್ಷೇತ್ರದ ಸಾಧನೆ ಒಂಜಿ ಕಡೆಟ್ ಐತ ಒಟ್ಟಿಗೆ ಆ ಸಾಮಾಜಿಕ ಸೇವಾ ಚಟುವಟಿಕೆಗಳು ಸೊಸೈಟಿ ನಿಯಮ ಪ್ರಕಾರ ಸಹಕಾರಿ ಸಂಘಗಳು ಮಾತ್ರ ಸೇವಾ ಚಟುವಟಿಕೆನೂ ಒಂದು ಆತು ನಿರ್ದಿಷ್ಟ ಮಿತಿಟ್ಟು ನಡಪಾವಡು ಪನ್ಪುನ ನಿಯಮಲುಂಡು ಅಯ್ನ ಮಾತ ಕೆಲವಾತ ನಿಯಮಕ್ಕೂ ತಕ್ಕ ಮಂತದ್ದು ಮಣಿಪಂದಗಳು ಆಂಡ ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘ ಹಂಚಾತು ಆ ನಿಯಮನು ಪತ್ತೊಂದು ಐತ ಒಟ್ಟಿಗೆ ಸಾಮಾಜಿಕ ಕಳಕಳಿಯನ್ನು ನಿಜವಾದ ದಿವೊಂದು ಉಚಿತ ಆರೋಗ್ಯ ಶಿಬಿರವನ್ನು ನಿರಂತರವಾದ ನಡಪಾವೊಂದುಲ್ಲೇರು 25ನೇ ಶಿಬಿರೋಡು ಮುರಾಡಿ ಸರಿಸುಮಾರು 200-300 ಹೆಚ್ಚು ರೋಗಿಲು ಬತ್ತು ತಪಾಸಣೆ ಮನ್ಪೇರು ಐಟು ಕಣ್ಣು ಪರೀಕ್ಷೆ ಉಪ್ಪು ಕೂಲಿದ ಪರೀಕ್ಷೆ ಉಪ್ಪು ದೇಹದ ಆರೋಗ್ಯ ಪರೀಕ್ಷೆಲು ಇಂಚ ಬೇತೆ ಬೇತೆ ವಿಭಾಗದ ಪರೀಕ್ಷೆಲು ಪೂರ ನಡ್ತಾರೆ ನೆತ್ತ ಒಟ್ಟಿಗೆ IAS IPS ತರಬೇತಿಲು ಅಂಚನೆ ಹೈಯರ್ ಡಿಪ್ಲೊಮಾ ಇನ್ ಕೋಆಪರೇಟಿವ್ ಮ್ಯಾನೇಜ್ಮೆಂಟ್ ಪನ್ಪನಂಚಿನ ಕೋರ್ಸದ ಬಗೆಟ್ ಅಕ್ಲೆ ಕಲ್ಪನಂಚಿನ ಅವಕಾಶಗಳು ಇಂಚಿನ ಮಾತು ಅವಕಾಶಗಳನ್ನು ಆತ್ಮಶಕ್ತಿ ಕೊರೊಂದುಂಡು ಈ ರೀತಿಯಾದ ಆತ್ಮಶಕ್ತಿ ಸಹಕಾರಿ ಸಂಘ ನಿಜವಾದ ಒಂಜಿ ಸಾಮಾಜಿಕ ಕ್ಷೇತ್ರಡು ಸಹಕಾರಿ ಕ್ಷೇತ್ರ ಕೆಲಸ ಮಂತೊಂದುಂಡು ಪನ್ಪನಂಚಿನ ಆ ಒಂಜಿ ಎಡ್ಡ ಮಾಹಿತಿ ನಂಗೆ ಸ್ಥಾಪಕ ಅಧ್ಯಕ್ಷರು ಶ್ರೀಯುತ ಚಿತ್ತರಂಜನ್ ಬೋಳಾರ್ ಕೊರಿಯರು ಇತ್ತ ಆತ್ಮಶಕ್ತಿ ಸಹಕಾರಿ ಸಂಘ 7 ವರ್ಷೋಡೆ ಬಾರಿ ಮಲ್ಲ ಸಾಧನೆ ಮಂತದನ್ನು ಜಿಲ್ಲೆಡು ಮಾರಿ ವೇಗೋಡು ಬಳೆ ಒಂದುಂಡು ನೆತ್ತ ದುಂಬುದ ಯೋಜನೆ ಅಲ್ದಾದುಂಡು ಯೋಜನೆದ ಬಗ್ಗೆ ಪನ್ಪುಂಡ ಯೋಜನೆ ಹಿಂಗೆ ಉಂಡು ಐತ ಬಗ್ಗೆ ಯಾನು ಜಾಸ್ತಿ ದುಂಬಾದ ಪನ್ಪುಣ ಇರೋದಿಲ್ಲ ಎಂಕ್ಲ ಮುಖ್ಯವಾದ ಎಂಕ್ಲೆ ಬೋಡಿತೀನಿ ಸ್ವಂತ ಆಡಳಿತ ಕಚೇರಿ ಈ ನಿಟ್ಟಿಡು ಎಂಕ್ಲ ಸಂಸ್ಥೆ ನಾನು ದುಂಬಾಗಿ ಜಿಲ್ಲಾಧಿಕಾರಿ ಕಚೇರಿಲ ಪಡಿಲಿಗೆ ಪನ್ಪುಣ ಯೋಜನೆ ತಿನ್ನಿಟ್ಟ ಹತ್ರ ಪಡೀಲಿಡು ಒಂದು 10 ಸೆನ್ಸ್ ಜಾಗದ ತಂದು ಐಟು ಸುಮಾರು ಎಂಗಳು 80,000 ಸ್ಕ್ವೇರ್ ಫೀಟ್ ಒಂಜಿ ಕಟ್ಟಡಲ ಬರೋದುಂಡು ಐಟು ಎಂಗ್ಲ ಆಡಳಿತ ಕಚೇರಿದೊಟ್ಟಿಗೆ ಈ ಒಂಜಿ ಹೈಯರ್ ಡಿಪ್ಲೊಮಾ ಕೋರ್ಸ್ದಲ್ಲ ಟ್ರೈನಿಂಗ್ ಸೆಂಟರ್ ಅವಲೇ ಮನ್ಪುನೇಟ್ರು ಯೋಜನೆ ಪಾಡ್ದ ಆತೆ ಅತ್ತಂದೆ ನಮ್ಮ ಎಂಚ ಸರ್ಕಾರ ಇತ್ತದ ಪನೊಂದುಂಡ ಸ್ಕಿಲ್ ಡೆವಲಪ್ಮೆಂಟ್ ದಯಪಂಡ ಜನಕ್ಲೆಗೆ ಸ್ಕಿಲ್ ಡೆವಲಪ್ಮೆಂಟ್ದ ಬಗ್ಗೆ ಮಾಹಿತಿ ಕೊಡ್ದು ಅಕ್ಲನ ಒಂಜಿ ಉಲಾಯ್ತಿನ ಒಂಜಿ ಒಳ್ಳೆ ರೀತಿಯ ವಿದ್ಯೆಗೆ ಅವಕಾಶ ಕೊಡ್ಪನ ಯೋಜನೆ ಆತ್ಮಶಕ್ತಿ ಪಾಡ್ರೆ ಉಂಟು ಪಡೆದು ಈ ಸಂದರ್ಭ ಪನ್ನೊಂದುಲ್ಲ ಆತೆ ಅತ್ತಂದೆ ಬ್ರಾಂಚದ ಬಗ್ಗೆ ಪನ್ಪುಂಡ ನಾತು ನಮ್ಮ ಕೈತಲ್ದ ನಾಟ್ಯಕಲ್ಲಡು ಅಲ್ಪದ ಪರಿಸರಡು ಬ್ಯಾಂಕಿಂಗ್ ಕ್ಷೇತ್ರ ಅವಕಾಶ ಉಂಡು ಪನ್ಪನ ಇಟ್ಟಿಡು ಅಲ್ತ ಮಂಜಾಡಿ ಪಂಚಾಯತ್ ದಾಖಲೆಗಳಿಗೆ ಜಾಗಲ ಒದಗಿಸಿಕೊಡ್ತೀರು ಈ ಸದ್ಯಡೆ ಏನು ಒಂಜಿ ತಿಂಗಳದಲಾಯಿ ಎಂಗಳು ನಾನು ನಾಟ್ಯಕಲ್ಲ ಬ್ರಾಂಚ್ ಮನ್ಪೇರ ಎಂಗಳು ದುಂಪೋತ ಅವು ಎಂಕ್ಲಿಗೆ ಭಾರಿ ಹೆಮ್ಮೆ ಒಂದು ಉಂಡು ದಯಪಂಡ ಆ ಪರಿಸರಡು ಬ್ಯಾಂಕಿಂಗ್ ಬೇರೆಲ ಕಟ್ಟೆ ಬರೋಡಿತ್ತು ಅಲ್ಪ ಉಪ್ಪುನಂಚಿನ ಸಹಕಾರಿ ಸಂಗೋಡ್ಲ ಸರಿ ಆಯ್ನ ಲೋನ್ ತಿಕ್ಕುಜಿ ಬಂಗಾರ ಬಂಗ ಒಂದು ಪಣ್ಣೊಂಜಿ ಸುದ್ದಿ ದಿಕ್ಕಿನ ಹತ್ರ ಇಂಕ್ಲ ಒಂಜಿ ಹೈಕ್ಲ ಪಾಡಿಯ ಅಂಚಾದ ನಾಟಕಲ್ದ ಅಪ್ಪನ ಶಾಖೆಗಳ ನಿಕ್ಲ ಸಹಕಾರ ಬೋರ್ಡು ಬಂದು ಮಾತಾಡಲ್ಲ ವಿನಂತಿ ಮಂತೊಂದು ದುಂಬಾಗಿ ಎಂಗ್ಲ ಒಂಜಿ ಶಾಖೆ 25 ಶಾಖೆ ಎಂಕ್ಲ ಆವಡು ಬಣ್ಣ ಒಂಜಿ ಉದ್ದೇಶ ಎಂಗ್ಲ 10 ವರ್ಷದ ಅವಧಿಡು ಅದು ಯೋಜನೆಗೆ ನಿಕ್ಲ ಮಾತ ಸಹಕಾರ ಏನು ಕೇಳೊಂದಿಲ್ಲ ಮಾತೇರಲ ಎಂಗ್ಲೊಟ್ಟಿಗೆ ಉಲ್ಲಾರ ಪಣದು ಬೆರಿತಟ್ಟು ಸಹಕಾರ ಕೊರಪಾರು ಪಡೆದು ಏನು ಹೆಮ್ಮೇಡು ಈ ಒಂದು ಕಾರ್ಯಕ್ರಮ ಏನು ಲೀದಿನಕ್ಕೆ ವಿದ್ಯಾರ್ಥಿ ಶೆಟ್ರಿಗಳ ಮಾತಿರಲ್ಲ ಅಭಿನಂದಿಸೋದು ಅಕೇರಿದ ಒಂದು ವಿಷಯ ಉಂಡು ಇತ್ತೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಹಕಾರಿ ಯೂನಿಯನ್ದ ನಿರ್ದೇಶಕರಾದೀರು ಆಯ್ಕೆ ಆತಾರೆ 5 ವರ್ಷದ ಅವಧಿ ನಿರ್ದೇಶಕ ಸದಸ್ಯತ್ವಗು ಇನ್ನೆಕ್ಕ ಆಯ್ಕೆ ಆವಡು ದಂಡ ದಾದ ಮಾನದಂಡಲು ನಿಜವಾದ ಪನ್ನೊಂದು ದಂಡ ಯಾನದಲ್ಲ ಐತ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಹಕಾರಿ ಯೂನಿಯನ್ದ ನಿರ್ದೇಶಕ ಆವಡು ಯಾನು ಎನ್ನಿದಿನ ಎತ್ತು ಕರಿನ ಒಂಜಿ ಸಹಕಾರ ಭಾರತ ಒಂಜಿ ಸಭೆ ಇಟ್ಟುಕೊಂಡೇರು ಈರು ಒಂಜಿ ಇತರ ಸಹಕಾರಿ ಸಂಘ ಕ್ಷೇತ್ರಡೊಂಜಿ ನೆತ್ತ ನಿರ್ದೇಶಕಗೆ ಈರು ನೆಕ್ ಅಂದು ಪಾಡೋಡು ನಾಮಿನೇಷನ್ ಪಾಡೋಡು ಅಪ್ಪ ಯಾನ್ ಬುರ್ಚಿ ಹಿರಿಯರು ಸುಮಾರು ಜನ ಉಳ್ಳೇರು ಪನ್ನಾಗ ಹಿರಿಯರಾಯನ SR ಸತೀಶ್ ಚಂದ್ರರು ಅಂಜಿ ಹರೀಶ್ ಆಚಾರ್ಯ ಮುಖ್ಯ ಮಾತ ಬಂಡೇರು ಹೀರೇ ಪಾಡೋಡು ಆ ಬಾಕಿ ತಕ್ಕಳಕ್ಕೆ ಏನನೇ ನುಮಂತೇರು ಯಾನೈಕ್ ಒಪ್ಪಿದು ನಾಮಿನೇಷನ್ ಪಾಡಿಯೆ ನಾಮಿನೇಷನ್ ಪಾಡ್ದು ನಾಮಿನೇಷನ್ ಪಿರದೆಪ್ಪೆರೆತ್ತನು ಪಿರದೆಪ್ಪು ನಾನಿ ಎನ್ನ ಎದುರು ನಾಮಿನೇಷನ್ ಪಾಡ್ದಿನಾರು ಎನ್ನ ಎದುರು ನಾಮಿನೇಷನ್ ಪಿರದೆತ್ತೇರು ಅವರಿಗೆ ನಾಮಿನೇಷನ್ ಪಿರದೆತ್ತಿನಕ್ಕೆ ನಿಜವಾದ ಅಭಿನಂದಿಸುವ ದಯಪಂಡ ಯಾನು ಅವಿರೋಧವಾದ ಆಯ್ಕೆಯಾದ ಇನಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಹಕಾರಿ ಯೂನಿಯನ್ದ ನಿರ್ದೇಶಕಿಯಾದ ಆಯ್ಕೆ ಆತ ಈ ಒಂಜಿ ಅವಧಿಡು ಏನಾರ್ದು ಸಹಕಾರ ಕ್ಷೇತ್ರಡು ವಾರಿತ ಸೇವೆ ಕೊರಳಿ ಬರೋಣ ಯಾನು ನಿಜವಾದ್ಲ ಯಾನು ಯೋಜನೆ ಮಂದೆ ದಾಯಗಂದು ಬಂಡ ಯಾನು ಸಹಕಾರ ಭಾರತದ ಅಧ್ಯಕ್ಷ ಆದ ಕರಿನ ವರ್ಷ ಒಂಜಿ ಯಶಸ್ವಿ ಕ್ರೀಡಾ ಕೀಟವನ್ನು ಮಂತ ಇತ್ತೆ
ಐಟು ಏರ್ಲ ಒಂಜಿ ಪ್ರತಿಯೊರಿಯಲ್ಲ ಅಲ್ಪಸಂಖ್ಯಾತ ಸಮಾಜದಕ್ಕೂ ಮಾತಾ ಸಮಾಜದಕ್ಕೂ ಸೇರಿದು ಆ ಕ್ರೀಡಾಕೂಟವನ್ನು ಯಶಸ್ವಿ ಮಂತಿದ್ದೀರ ಬನ್ನಿಯರಿಗೆ ಹೆಮ್ಮೆ ಒಂದೊಂದು ಇಂಚಾದು ನನಾತ್ ಜನಕ್ಲೇನು ಸಹಕಾರ ಕ್ಷೇತ್ರ ಜನಕ್ಲೇನು ಪಕ್ಷ ಒವೇ ಆದುಪಾಡು ಅಕ್ಕಳು ವಾ ಮತಲೊಪ್ಪಾಡು ವಾ ಜಾತಿಲೊಪ್ಪಾಡು ಪಂದ ನಾರಾಯಣ ಗುರುಗಳ ತತ್ವದ ಮೂಲಕ ಒಂದೇ ಜಾತಿ ಒಂದೇ ಮತ ಒಂದೇ ದೇವರ ಪಂಡ ಒಂದು ಸಿದ್ಧಾಂತನು ಈ ಸಹಕಾರ ಕ್ಷೇತ್ರಗಳ ದೀವೊಂದು ಈ ಕ್ಷೇತ್ರ ನನಾತ್ ಏನು ಬೆಳವಣಿಗೆ ಕಣ್ಯಾರೆ ಎನ್ನಾರ್ದು ಆಪಣ ಪ್ರಯತ್ನ ಬರ್ಪೇ ಪಡೆದ ಈ ಸಂದರ್ಭಡು ಹೊಸಕುರಲದ ಮೂಲಕ ಏನು ಮಾತಾ ಅಭಿಮಾನಿ ತೆರಿಪಾಯಿರಲ್ಲ ಧನ್ಯವಾದಗಳು. ಆತ್ಮಶಕ್ತಿ ಸಹಕಾರಿ ಸಂಘ ಇನ್ನು ಈ ಮಟ್ಟಗೂ ಬೆಳೆತನು ಆಯ್ತ ಮೂಲಕವಾದ ಸ್ಥಾಪಕಾಧ್ಯಕ್ಷರಾದ ಶ್ರೀಯುತ ಚಿತ್ತರಂಜನ್ ಬೋಳಾರ್ ಇನ್ನು ಮಲ್ಲ ಸ್ಥಾನಕ್ಕೆ ಎತ್ತದೇರು ದಕ್ಷಿಣ ಕನ್ನಡ ಜಿಲ್ಲಾ ಸಹಕಾರಿ ಯೂನಿಯನ್ದ ನಿರ್ದೇಶಕರಾದ ಅವೊಂದು ಮಲ್ಲ ಜವಾಬ್ದಾರಿನ ವಹಿಸೊಂದೇರು ಅರ್ನ ಒಂಜಿ ಹೊಸ ಜವಾಬ್ದಾರಿ ಯಶಸ್ವಿ ಆವಡು ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘ ಇತ್ತ 17ನೇ ಶಾಖೆಗೆ ನಮ್ಮ ಉಳ್ಳಾಲೊಡೆ ಮಂಜನಾಡಿಗೆ ತಯಾರಾವೊಂದುಂಡು ಸ್ವಂತ ಕಟ್ಟಡ ಪಡಿಯಲ್ಡಿ ಯೋಜನೆಲಾವೊಂದುಂಡು ಇಂಚ ಬೇತೆ ಬೇತೆ ರೀತಿಯ ಕನಕುಲುಲ್ಲ ಯೋಜನೆಲುಲ್ಲ ಕನ ಯೋಜನೆಲು ಪೂರ ಸಾಕಾರ ಆವಡು ಆತ್ಮಶಕ್ತಿ 10 ವರ್ಷದಲ್ಲ 25 ಶಾಖೆಲೇನು ಮನ್ಪಡು ಎಂಚಿನ ಒಂಜಿ ಆ ಒಂಜಿ ಯೋಜನೆಲುಂಡು ಅವು ಪೂರ ನಿಜ ಆವಡು ಸಮಾಜದ ನನಲಾತು ಜನಕ್ಕೆ ಉದ್ಯೋಗ ಕೊರ್ಪುನಂಚಿನ ಮಲ್ಲ ಪೆರ್ಮರ ಆದೊಂದು ಬೆಳೆವಾಡು ಅಂಚನೆ ಈ ಸಂಸ್ಥೆದ ಮೂಲಕವಾದ ಸಮಾಜಗೂ ಮಾತಾ ರೀತಿಯ ಸಹಕಾರ ತಿಕ್ಕಾಡು ಪಣ್ಣೊಂದು ಈ ಒಂಜಿ ಸಂಸ್ಥೆನ ಈ ಮಟ್ಟಗೂ ಬೆಳೆಪಾಯಿನಂಚಿನ ಶ್ರೀಯುತ ಚಿತ್ತರಂಜನ್ ಬೋಳ್ರಿಗೆ ನನರ ಮಾತ ವೀಕ್ಷಕ ಬಂಧುಗಳ ಪರವಾದ ಅಭಿನಂದನೆ ಸಂದ ಒಂದುಲ್ಲ ಅಭಿನಂದನೆಗಳು.